ಕಿಚನ್ಗೆ ಮಾತರಿಗಳ ಸ್ವಾಗತ. ಇನಿ ಅನ್ಮೂಲು ಮರುವಾಯಿ ಸುಕ್ಕ ಮಲ್ತುದುಲ್ಲೆ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಗಳ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪಲೆ ಅಂಚನೆ ನಿಗಲ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಬೊಕ ಎಂಚಾತನು ಪಂದು ಕಮೆಂಟ್ ಮಲ್ಪಲೆ. ಇತ್ತೆ ಮೂಲಿಯಾನು 1 kg ಮರುವಾಯಿ ದೆತ್ತೊಂದೆ ಮರುವಾಯಿ ಪನ್ಪೇರು ಕೊಯ್ಯೋಲು ಪನ್ಪೇರು ತುಲೆ ಒಂದು ಮರುವಾಯಿ ಓಪನ್ ಇತ್ತನ ನೀರು ಪಾಡಿಗುಡ್ಲೆ ಕೆಲವು ಓಪನ್ ಇಪ್ಪುಂಡು ಮರುವಾಯಿ ಜೀವ ಇತ್ತಂಡ ಇಂಚ ಸೈತಂಡ ಮಾತ್ರ ಇಂಚ ಮರುವಾಯಿ ಓಪನ್ ಆಪುಂಡು ಅಂಚ ಓಪನ್ ಇತ್ತನ ನಮ್ಮವೇನು ಬೊಚ್ಚಿ ಯೂಸ್ ಮಲ್ಪುನ ಅವೇನು ಪಾಂಡ ಕಚ್ಪು ಸ್ಮೆಲ್ ಬರ್ಪುಂಡು ಅವು ಮರುವಾಯಿ ಸೈದಿಪ್ಪುಂಡು ಸೈದಿತ್ತನ ಮಾತ್ರ ಐತ ಬಾಯಿ ಓಪನ್ ಆಪುನ. ಇತ್ತೇನಾಯ್ತು ಕೆಲವು ಮರುವಾಯಿನ ತುಲೆ ಇಂಚ ಪೆಜ್ಜಿದೆತ್ತುಂಡೆ ಒಂಜಿ 3-4 ಮರುವಾಯಿ ತಿಕ್ಕಣೆ ಇಂಕ ಅಂಚನೆ ತುಲೆ ನಾನೈತೆ ಒಂದೇನು ಕ್ಲೀನ್ ಮಲ್ಪುಡ್ತು ನೆಟ್ಟು ಏತು ಒಂಜಿ ಕ್ಲೀನ್ ಮಲ್ಪುನ ಎಂಚಂದು ಪನ್ಪೆಯನು ಮರುವಾಯಿನ ಇತ್ತೆ ತುಲೇನು ಮರುವಾಯಿನ ದೆತ್ತೊಂದು ಒಂಜಿ ಫೋರ್ಕ್ ನೈಫ್ ಅತ್ತನ ನೈಫ್ದ ಹೆಲ್ಪ್ ನಿಗುಲು ಇಂಚ ಅವೇನು ಕೆರೆತ್ತಂಡಾಂಡ ಐತ ಸ್ಕಿನ್ ಅಪಗ ನಮಕೈತ ಕಜಾವು ಪೂರ ಪೋಪುಣ ಇಂಚ ತುಲೆ ಇಂಚನೆ ಫೋರ್ಕ್ ನೈಫ್ ಅತ್ತನ ನೈಫುಡು ನಮ್ಮ ಇಂಚವಿನ ಕೆರೆಪ್ಪೊಡು ಕೆರೆತ್ತಂಡ ಆಯ್ತ ಮೇಲಿಡು ಒಂಜಿ ಪಾಂಬಜ್ಜಿದ ಲೆಕ್ಕ ಇಪ್ಪುಂಡು ಅವು ಪೋಪುಂಡು ಕಜಾವ್ ಇತ್ತನೆಲ್ಲ ಪೋಪುಂಡು ತುಲೆ ಎಟ್ಟು ಕಜಾವ್ ಉಂಡು ತುಲೆ ಐಕ್ ಫಸ್ಟ್ ನಮ್ಮ ಮರುವಾಯಿನ ಕ್ಲೀನ್ ಮಲ್ತೊನುಡು ಇಂಚನೆ ನಮ್ಮ ಪೂರ ಮರುವಾಯಿನೆಲ್ಲ ಕ್ಲೀನ್ ಮಲ್ತೊನ್ಗ ತುಲೆ ನನೊಂಜಿ ಮರುವಾಯಿನ್ಲ ಅಂಚನೆ ನಿಗ್ಲಿಗೆ ಕ್ಲೀನ್ ಮಲ್ತು ತೋಜವೆ ತುಲೆ ನಿಗ್ಲಿಗೆ ತೋಜೊಂದುಂಡು ಐಟ್ ಏತ್ ಡಸ್ಟ್ ಕಜಾವ್ ತುಲೆ ಐತ ಮೇಲಿಡು ಪತದಿನ ತುಲೆ ಕಜಾವು ಇಂಚ ಕೆರೆಪ್ಪನ ಪೋವೊಂದುಂಡು ಅಂಚನೆ ನಿಗುಲು ತುಲೆ ಏತ್ ಕಜಾವ್ ಉಂಡು ತುಲೆ ಐಟ್ ಐಕ್ ನಮ್ಮ ಫಸ್ಟ್ ಮರುವಾಯಿನ ಕ್ಲೀನ್ ಆದ ಐತ ಮಿತ್ತದ ದೆಪ್ಪೊಡು ಕಜಾವುನ ಪೂರ ಅವೇನು ಡೈರೆಕ್ಟ್ ಕಚ್ಪು ಪಂಡ ಅವು ನಮಕ್ ಬೊಕ ಬಂಜಿಗೆ ಪೋಪುಂಡು ಐಕ್ ನಮ್ಮ ಫಸ್ಟ್ ಮರುವಾಯಿನ ಕ್ಲೀನ್ ಮಲ್ತೊನುಡು ನೀಟಾದ ಇಂಚನೆ ಕ್ಲೀನ್ ಮಲ್ತದ ನಮ್ಮ ಅವೇನೊಂಜಿ ರಡ್ಡೆರ್ದು 3 ಸಲ ಶೋಕು ಲುಂಬುಡು ಕ್ಲೀನ್ ನೀರಿಡು ಲುಂಬುದು ಬೊಕ್ಕ ಕಚ್ಪುಗು ಯೂಸ್ ಮಲ್ಪೊಡು ಇಂಚನೆ ಅನು ಪೂರ ಮರುವಾಯಿನ್ಲ ಕ್ಲೀನ್ ಮಲ್ತದ ಕೊಣಪ್ಪೆ ಫಸ್ಟ್ ಐತ ಡಸ್ಟನ್ನು ಪೂರ ತುಲೆ ಈತ್ ಕಜಾವು ತಿಕ್ಕಂಡ ಇಟ್ಟು ಮರುವಾಯಿಡು ಅವೇನೈತೆ ನಮ್ಮ 3 ಸಲ ಕ್ಲೀನ್ ನೀರಿಡು ಲುಂಬುಗ ತುಲೆ ಇಂಚನೆ ನಮ್ಮ ಕ್ಲೀನ್ ನೀರಿಡು ಒಂಜಿ 3 ಸಲ ಲುಂಬುಂಡ ಮರುವಾಯಿ ಕ್ಲೀನ್ ಆಪುಂಡು ಇತ್ತೆ ಐಕ್ ನೆಕ್ಕ್ಯಾನ್ ಏನದೆತ್ತೊಂದೆ ಅವು ಎಂಚ ಮಲ್ಪುನೊಂದು ತೂಕ ಇತ್ತೆ ಗ್ಯಾಸ್ ಇಟ್ಟು ಒಂಜಿ ಬಣಲೆ ದೀತೆ ಐಕ್ ನಮ್ಮ ಅಟ್ಟಿಲಿಗೆ ಒವು ಎಣ್ಣೆ ಯೂಸ್ ಮಲ್ಪುನ ಅವೇ ಯೂಸ್ ಮಲ್ಪಲೆ ನಿಕ್ಕಲು ಯಾನ್ ಮೂಲು ತಾರದೆಣ್ಣೆ ಯೂಸ್ ಮಲ್ದೆ ಐಕ್ ನೀರುಳ್ಳಿ ಫಸ್ಟ್ ಒಂಜಿ ರಡ್ಡು ನೀರುಳ್ಳಿ ಕಟ್ ಮಲ್ತೀವೊಂದೆ ಅವೇನು ಪಾಡ್ದು ಚೂರು ಫ್ರೈ ಮಲ್ಪೊಡು ನಮಕೊಂದು ಬ್ರೌನ್ ಆವಡೊಂದು ದಾಲ ಇಜ್ಜಿ ನೀರುಳ್ಳಿ ಒಂಜಿ ಒಂತೆ ಫ್ರೈ ಆಯಿ ಬೊಕ್ಕ ನಮನೆಕ್ಕು ಒಂತೆ ಬೇರ್ ಸೊಪ್ಪು ಪಾಡ್ಗ ಬೇರ್ ಸೊಪ್ಪು ಪಾಡ್ದು ಒಂಜಿ 2 ನಿಮಿಷ ಇಂಚನೆ ಚೌಂಟುಡು ಮಿಕ್ಸ್ ಮಲ್ತದು ಆಯಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಶುಂಠಿಲ ಬೆಳ್ಳುಳ್ಳಿಲ ಸಣ್ಣ ಕಟ್ ಮಲ್ದಿವೊಂದೆ ಅವೆಲ್ಲ ನೆಕ್ಕ ಪಾಡ್ದು ಒಂಜಿ 2 ನಿಮಿಷ ಇಂಚನೆ ಫ್ರೈ ಮಲ್ಪೊಡು ಒವ್ವೇ ವಸ್ತು ಪಾಡುಂಡಲ್ಲ ಒಗ್ಗರಣೆದ ನೆಕ್ಸ್ಟ್ಗೆ ಒಂಜಿ 2 ನಿಮಿಷ ಫ್ರೈ ಮಲ್ತ ಆಯಿ ಬೊಕ್ಕನೆ ನೆಕ್ಸ್ಟ್ ಐಟಮ್ ಪಾಡುಡು ಇತ್ತೆ ಮುಲ್ತುಲೊಂಜಿ ಅರ್ಧ ಚಮಚ ಮಂಜಲ್ದ ಪೊಡಿ ಪಾಡಿಯೆ ಮಂಜಲ್ದ ಪೊಡಿ ದಯಪಂಡ ಮರುವಾಯಿ ಒಂಜಿ ಮೀನ್ದ ಲಕ್ಕನೆ ಅವಲ ಪುರಲಿಪ್ಪುಂಡು ಅಂಚ ಇತ್ತೆ ತುಲೆ ಟೊಮೆಟೊ ಪಾಡಿಯ ಎಲ್ಲೆಲ್ಲೆ ರಡ್ಡ್ ಟೊಮೆಟೊನ ಕಟ್ ಮಲ್ತೀವೊಂದಿತ್ತೆ ಅವಲ ಪಾಡ್ದು ಇಂಚನೆ ನಮ್ಮ ಫ್ರೈ ಮಲ್ಪುಗ ಅವೇಡ್ ಬೊಕ್ಕ ನಮಕ್ ಏತು ಉಪ್ಪು ಬೋಡ ಆತು ಉಪ್ಪು ಪಾಡೊಂಡೆ ಯಾನೊಂಜಿ 3/4 ಸ್ಪೂನ್ ದಾತು ಮೂಲು ಉಪ್ಪು ಪಾಡೊಂಡೆ ಯಾನ್ ಮೂಲು 1 kg ಮರುವಾಯಿ ದೆತ್ತೊಂದೆ ಅಂಚನೆ ಅರ್ಧ ಚಮಚ ಜೀರಿಗೆ ಪೊಡಿ 1 ಚಮಚ ಕೊತ್ತಂಬರಿದ ಪೊಡಿ ಬೊಕ್ಕೊಂಜಿ 1/4 ಸ್ಪೂನ್ ಅರ್ಧ ಸ್ಪೂನ್ ಗರಂ ಮಸಾಲ ಪೊಡಿ ಅವೇಡ್ ಬೊಕ್ಕೊಂಜಿ 3 ಸ್ಪೂನು ಮುಂಚಿದ ಪೊಡಿ ನಿಕ್ಲಿ ಖಾರ ಏತ್ ಬೋಡು ಆತು ಮುಂಚಿದ ಪೊಡಿ ಯೂಸ್ ಮಲ್ತಲೆ ಯಾನ್ ಮೂಲು 3 ಚಮಚ ಮುಂಚಿದ ಪೊಡಿಯೆಲ್ಲ ಪಾಡ್ಯೆ ಅವೇಡ್ ಬೊಕ್ಕ ಯಾನ್ ಪುಳಿನ ಚೂರು ನನೆತ್ತಿ ಒಂದೆ ಫಸ್ಟಿಗೆ ನೀರಿಡು ಪಾದು ಅವೇನು ಚೂರು ಅಂಚನೆ ತುಲೆ ಐತ ರಸ ಮಾತ್ರ ಪಾಡ್ಗ ಒಂಜಿ 2 ಸ್ಪೂನ್ ದಾತು ಪುಳಿತ ರಸ ಒಂದೇನು ಪಾಡ್ದು ನಮ್ಮ ಶೋಕು ಇಂಚ ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತದ ಆಯಿ ಬೊಕ್ಕ ಚೂರು ಒಂತೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತೀವಿ ಒಂದೇ ನೈಟು ಒಂತೆ ಯಾನ ಇತ್ತೆ ಪಾಡ್ಬೆ ಒಂಜಿ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಪಂದು ಇತ್ತೆ ತುಲೆ ಒಂದೇನು ನೀಟಾದ ಮಿಕ್ಸ್ ಮಲ್ತದ ಆಯಿ ಬೊಕ್ಕ ನಮ್ಮ ಮರುವಾಯಿನ ಲುಂಬು ದೀವೊಂದ ಅವೇನು ನೀರಿಡೆ ದೀತೆ ಅವೆಲ್ಲ ಲುಂಬುದು ಐಕೆ ಪಾಡ್ಗ 3 ಸಲ ಲುಂಬುದು ಬೊಕ್ಕ ನೀರಿಡು ಪಾಡ್ದಿದ್ದಿತ್ತೆ ಅವೆಲ್ಲ ಇತ್ತನೆಕ್ ಪಾಡ್ದು ಇಂಚ ನೀಟಾದ ಮಿಕ್ಸ್ ಮಲ್ಪೊಡು ಪೂರ ಮಸಾಲ ಶೋಕು ಮಿಕ್ಸ್ ಆವೋಡು ಐಕ್ ತುಲೆ ಅವು ಬೆಚ್ಚ ತಾಗಿ ಉಡ್ಲನೆ ಮರುವಾಯಿ ಆಯ್ತಾ
ಬಾಯಿ ಬುಡಿಯರೆ ಸ್ಟಾರ್ಟ್ ಅಂತಲೇ ಓಪನ್ ಅವರೇ ಶುರುವಾಂಡು ಬೆಚ್ಚ ತಾಗಿಲಕ್ಕನೆ ಅವು ಸೈಪುಂಡು ಸೈತಿಗುಳ್ಳೇನೆ ಐತೆನ ಬಾಯಿ ಓಪನ್ ಆಪುಂಡು ತುಲೆ ಇಂಚನೆ ಇತ್ತೆ ಯಾನ್ ಮೂಲೊಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡುವೆ ಅರ್ಧ ಗ್ಲಾಸ್ ನೀರು ಪಾಡು ದಯಪಂಡು ಮರುವಾಯಿ ಬೇಯೋಡು ಅಂಚ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡೋಡು ನಿಕ್ಲು ಚೂರು ಪಾಡಂಡ ಕಮ್ಮಿನ ತೋಜುಂಡು ಒಂಜಿ 3/4 ಗ್ಲಾಸ್ ತಾತು ನೀರು ಪಾಡಲೆ ಜಾಸ್ತಿ ಪಾಡ್ಯರೆ ಪೋಡ್ಚಿ 3/4 ಗ್ಲಾಸ್ ಜಾಸ್ತಿ ನೀರು ಪಾಡ್ರೆ ಪೋಡ್ಚಿ ಇತ್ತೆ ಒಂಜಿ 20 ನಿಮಿಷ ಸ್ಲೋ ಫ್ಲೇಮ್ ನಮ್ಮ ಅವೇ ನೀರುಡು ಬೇಯೋಡವು ತುಲೆ ಇತ್ತೆವರ ಮಿಡ್ಲುಡವರ ಮುಚ್ಚಲದೆತ್ತಿ ಆನಿಂಚನೆ ಮಿಕ್ಸ್ ಮಲ್ಪೆವರ ಇಂಚನಿಕ್ಲು ಮಿಕ್ಸ್ ಮಲ್ತದ ಆಯ್ಬುಕ ಕುಡರ ಯಾನ್ ಮುಚ್ಚಳ ಮುಚ್ಚಿದು ಕುಡವಂತೆ ಒಂಜಿ 5 ನಿಮಿಷ ಬುಡ್ಪೆ ತುಲೆ ಇಂಚನೆ ಸ್ಲೋ ಫ್ಲೇಮ್ಡೆ ಇಪ್ಪಡು ಗ್ಯಾಸ್ ಇತ್ತೆ ತುಲೆ ಮರುವೈ ಫುಲ್ಲು ಓಪನ್ ಆತುಂಡು ತುಲೆ ಏತು ಶೋಕು ಓಪನ್ ಆತುಂಡು ಕೆಲವೊಂಜಿ ಮಸ್ತ್ ಒಂಜಿ 3/4 ವಾಸಿ ಓಪನ್ ಆತುಂಡು ಒಂಜಿ 1/4 ವಾಸಿ ಓಪನ್ ಆತಜಿ ಅವೆನ್ ಚೂರಿಂಚ ಚೌಂಟು ನಿಗ್ಲಿಂಚ ಮಲ್ತನ ತುಲೆ ಓಪನ್ ಆತುಂಡು ಚೂರು ಓಪನ್ ಆತೀನಿ ಅವೆನ್ ಚೂರಿಂಚ ಮಲ್ತಂಡು ಆಂಡ್ ಓಪನ್ ಆಪುಡು ಇಜಿನ 2 ನಿಮಿಷ ಅಂಚ ಕೂಡನೇ ಬಿಡ್ಲೆ ಅಪ್ಪ ಕೂಡ ಫುಲ್ ಓಪನ್ ಆಯಿ ಬೊಕ್ಕ ಇತ್ತೆನು ತಾರೈ ಪಾಡಿಯ ಒಂಜಿ ಅರ್ಧ ಕಪ್ ತಾರೈನ ಅವೇ ಮರುವೈಗೆ ಪಾಡಿಯ ನಮ್ಮ ಮುಲ್ ಸುಕ್ಕ ಮಲ್ತೊಂದುಲ್ಲ ಅಂಚತುಲೆ ತಾರೈ ಪಾಡ್ದು ಶೋಕಾದು ಮಿಕ್ಸ್ ಮಲ್ತದು ಒಂಜಿ 2 ನಿಮಿಷ ಕೂಡ ಮುಚ್ಚಲ ಮುಚ್ಚಿದ ಸ್ಲೋ ಫ್ಲೇಮ್ಡ್ ದೀಕ ಇತ್ತೆ ನಮ್ಮ ಮರುವೈ ಸುಕ್ಕ ರೆಡಿ ಆಂಡುತ್ತುಲೆ ಏತ್ ಶೋಕ್ ಆತನ ಮರುವಾಯಿ ಸುಕ್ಕ ತೂನಗನೆ ತಿನ್ಕಂದು ಆಪುಂಡು ಆತೆ ಮಸ್ತ್ ಟೇಸ್ಟ್ ಆಪುಂಡು ಫ್ರೆಂಡ್ಸ್ ಖಂಡಿತ ಅವರ ಟ್ರೈ ಮಲ್ಪಲೆ ನಿಕ್ಲೆಲ್ಲ ಮಸ್ತ್ ಇಷ್ಟ ಆಪುಂಡು ಒಂದು ಇತ್ತೆ ಲಾಸ್ಟ್ ಏನು ಫೈನಲ್ ಅದು ಕೊತ್ತಂಬರಿ ಸೊಪ್ಪು ಪಾಡ್ಯ ಆಪಂಡ ನಿಕ್ಲಿಗೆ ಈ ಎನ್ನ ವಿಡಿಯೋ ಇಷ್ಟ ಅಂಡು ಎನ್ನುವೆ ಇಷ್ಟ ಅಂಡ ಖಂಡಿತ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚಿ ಥ್ಯಾಂಕ್ ಯು.